ಹಾಯ್ ಹಲೋ ಮಾತಿರೆಗ್ಲ ನಮಸ್ಕಾರ. ಇನ್ನು ಒಂಜಿ ಪೆಲಕಾಯ್ದೆ ಯಾನ್ ಬನ್ಸ್ ಮಲ್ಪುಗ ಪಂಡಿತು ಮಸ್ತ್ ಈಸಿ ಆದ್ ಮಲ್ಪೊಲಿ ಈ ತಿಂಡಿನ. ಬಯ್ಯದ ಚಾಕ್ ಕಾವಡತನ ಕಾಂಡೆ ಕಾವಡುಂದೇನು ಮಸ್ತ್ ಸುಲಭವಾದ ವಾ ರೀತಿಡ್ ಮಲ್ಪುನೊಂದು ತೂಕ ಅಂಚೆನೆ ನೆಕ್ ದಾದದು ತೊಂದೆಂದು ತೂಕ ಮುಲ್ಪ ಯಾನ್ ಒಂಜಿ ಮಲ್ಲ ಬೌಲ್ ದಾತಿ ಯಾನ್ ಪೆಲಕಾಯ್ದ ಪಚ್ಚಿರ್ಗೆ ತೊಂದೆ ಅಂಚೆನೆ 1 ಟೇಬಲ್ ಸ್ಪೂನ್ ದಾತಿ ಯಾನ್ ಜೀರಿಗೆ ಅಂಚೆನೆ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಬೊಕ ಒಂಜಿ ನಮಕ್ ಅರ್ಧ ಒಂಜಿ ಕಪ್ ದಾತ್ ಸಕ್ಕರೆ 1 ಕಪ್ ದಾತ್ ಮೈದಾ ಅಂಚನೆ 1/2 ಕಪ್ ದಾತ್ ಮುಲ್ಪ ಗೋಧಿದ ಹಿಟ್ಟುಗೆ ತೊಂದ್ರೆ ಇತ್ತೆ ಸುರುಕ್ಕದ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪೆಲಕಾಯ್ದ ಪಚ್ಚಿರ್ ಪಾಡ್ದು ಒರ ಅವೆನ್ ನೈಸ್ ಆದ್ ಪೇಸ್ಟ್ ಮಲ್ತದ ಐ ಬುಕ್ಕ ಐಕ್ ಸಕ್ಕರೆ ಪಾಡ್ದು ಕುಡೋರ ಗ್ರೈಂಡ್ ಮಲ್ತ್ ಕಂತದ ದೀಕ ಅಂಚನೆ ನೆಕ್ಸ್ಟ್ ಒಂಜಿ ಬೌಲ್ 1/2 ಕಪ್ ದಾತ್ ಗೋಧಿ 1 ಕಪ್ ದಾತ್ ಮೈದಾ ಪಾಡೊಂದು ಐಕ್ ರುಚಿಗೆ ಏತ್ ಬೋಡಾತ್ ಉಪ್ಪು ಪಾಡೊಂದು ನೆಕ್ಸ್ಟ್ 1 ಟೇಬಲ್ ಸ್ಪೂನ್ ದಾತ್ ನಮ್ಮ ಮುಲ್ಪ ಜೀರಿಗೆ ದಿತ್ತು ತಿನ್ನೆಲ್ಲ ಪಾಡ್ಗ ಬಕ್ಕ ನಮ್ಮ ಗ್ರೈಂಡ್ ಮಲ್ತ್ ಕಂತ ದೀತಿನಂಚಿನ ಪೆಲಕಾಯ್ದ ಪೇಸ್ಟ್ ಪಚ್ಚಿರ್ದ ಅವು ಏತ್ ಬೋಡ ಆತಿತ್ತು ಒಂದು ಪಾಡೊಂದಾಂಡ್ ಅಂಚೆನೆ ನೆಕ್ ಒಂಜಿ ಅರ್ಧ ಕಪ್ ದಾತ್ ಗಟ್ಟಿ ಮೊಸರು ದಪ್ಪ ಮೊಸರು ಪಾಡೊಂದಾಂಡ್ ಇಂದೆನರ ಕರೆಕ್ಟ್ ಅದು ನಮ್ಮ ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ತುಲೆ ಕರೆಕ್ಟ್ ಅದ್ಯಾನ ಮಿಕ್ಸ್ ಮಲ್ತದೆ ಈ ಹದಕ್ಕೆ ಬತ್ತಂಡೆ ಯಾವು ನೆಡ್ದು ನೀರು ಲಾಯರ ಪಲ್ಲಿ ಐಕೋಸ್ಕರ ನಮ್ಮ ಮೂಲು ಪೆಲಕಾಯ್ದ ಅವು ಪೇಸ್ಟನ್ನು ಪಾಡೋನಾಗ ತೂದು ಪಾಡೋನೋಡು ಜಾಸ್ತಿ ಪಾಡೋಣ ನೀರು ಹಾಪುಂಡು ಐಬಕ್ಕ ನೆಕ್ 2 ಟೇಬಲ್ ಸ್ಪೂನ್ ತುಪ್ಪಲ ಪಾಡ್ದು ಕುಡೋರ ಕರೆಕ್ಟ್ ಆತುಂದೇನು ಹಿಟ್ಟನ್ನು ಮೆದು ಮಲ್ತೊನ್ಗ ಇತ್ತೆ ತುಲೆ ಒಂದು ಆತನು ನೆತ್ತ ಮಿತ್ತೊಂಜಿ 2 ಟೇಬಲ್ ಸ್ಪೂನ್ ದತ್ತು ಕೂಡ ತುಪ್ಪ ಪಾಡೊಂದುಲ್ಲ ಅವೇನು ಪಾಡ್ದಿಂಚೆನೆ ದೀಂಡಾಂಡ್ ಇತ್ತೊಂಜಿ ಆಜೆರ್ದು 7 ಗಂಟೆ ಮುಟ ಜಾಸ್ತಿ ಅದ್ದೆ ತೊನೊಲಿ ನಮ್ಮ ಇತ್ತ ಮೂಲ್ಯನ 6 ಗಂಟೆ ಇರ್ದು ಪಕ್ಕ ಒಂದು ತುಲೆ ಹಿಟ್ಟು ಏತ್ ಸ್ಮೂತ್ ಆತನ್ ಪಂಡದು ಮಸ್ತ್ ಸ್ಮೂತ್ ಆದ್ ಬೈದಂಡು ನಮ್ಮ ಏತ್ ಪೂರ್ತು ಜಾಸ್ತಿ ಪಾತ್ ಪೂರ್ತು ಸ್ಮೂತ್ ಆಪುಂಡು ಪಕ್ಕ ಒಂಜಿ ನಮ್ಮ ಚಪಾತಿ ಲಾಟು ನಾವು ಮನೆ ಇತ್ತಂಡ ಐಕ್ ನಮ್ಮ ಕೋಲುಡು ಪೂರ ಲಾಟೋಡು ಒಂದಿಜ್ಜಲಿ ಕೈಟ್ ಈ ನಮ್ನೆ ಒಂಚೂರು ಆಯಿಲ್ ಪಾಡೊಂದು ಕೈಕ್ ಈತ್ ಅದ ದಪ್ಪ ಬೋಡು ನಮಕ್ ಆತ ದಪ್ಪಗ್ ಅವೇನು ಮಲ್ತೊಂಡ ಆಂಡ್ ಪೂರೆಲ್ಲ ಅಂಚೆನೆ ಮಲ್ತೊಂಬರುಡು ಬೊಕ್ಕ ಹದಾಟೆ ಕಾಯ್ದಿನ ಎಣ್ಣೆಗ್ ಒಂಜೊಂಜೆನೆ ಪಾಡೊಂಬತ್ತಂಡ ಆಂಡ್ ಮುಲ್ಪ ಒಂದು ಉರಿಲ ಜಾಸ್ತಿ ಇಪ್ಪರೆ ಬಲ್ಲಿ ಮಧ್ಯಮ ಉರಿಟ್ಟು ದೀವೊಂಡಮ್ಮ ಮಸ್ತ್ ದೀವೊಂಡ ರಪ್ಪ ಕರ್ಚುಂಡು ಬೇಯ್ಪುಜಿ ಬನ್ಸ್ ಇತ್ತೆ ತೂವೊಲಿ ತುಲೆ ಮುಲ್ಪ ಅದಾ ಉರಿಟೆ ಉಂಡುಂದು ಇತ್ತೆ ಕರೆಕ್ಟ್ ಆದ ಇತ್ತನಂದಾಂಡ ಆ ಉಬ್ಬುದು ಬರ್ಪುಂಡು ಈ ರೀತಿ ಅದು ತೂವೊಲಿ ಐಕೆ ಅದಾ ನಮ್ಮ ಬೆಚ್ಚದ ಎಣ್ಣೆಗೆ ಈ ಹಿಟ್ಟಿನೇನು ಪಾಡೊಂಡ ಬನ್ಸದ ನಮ್ಮ ಇಂಚಿನ ಮಲ್ತೊನ್ವ ಲಾಟದಿನೇನು ಆಯ್ತಾ ಹಿಟ್ಟನು ಬೊಕ್ಕ ಮಸ್ತ್ ತೆಲ್ಪುಲಾಯರ ಬಲ್ಲಿ ಹಿಟ್ಟು ಅಂಚಾಂಡ ಉಬ್ಬುದು ಬರ್ಪುಜಿ ನಮ್ನೆ ಅವು ದಪ್ಪಲತ್ತು ಮಸ್ತ್ ತೆಲ್ಪುಲಾಯರ ಬಲ್ಲಿ ತುಲೆ ಕರೆಕ್ಟ್ ಅದು ಬೈದನ್ ಗೋಲ್ಡನ್ ಬ್ರೌನ್ ಕಲರ್ ಬತ್ತಿ ಬೊಕ್ಕ ದೆತ್ತೋ ನೋಡಿ ನಮ್ಮಕ್ಕವೇನ ಎತ್ತೆ ಕುಡೊಂಜಿ ಪಾಡೊಂದುಲ್ಲೆ ಮುಲ್ಪ ತೂವೊಲಿ ತುಲೆ ಕರೆಕ್ಟ್ ಅದು ಬತ್ತನ ಉಬ್ಬುದು ಬರ್ಪುಂಡು ನಮ್ಗೆ ಒಂದು ಹದ ಉರಿಡು ಅಂತ ಪುರ್ತು ಗೋಲ್ಡನ್ ಬ್ರೌನ್ ಆಪಿನ ಮುಟ್ಟ ನಮ್ಮ ಕೈತೊನುಂಡ ಆಂಡ್ ಅಡೆಗ್ ನಮ್ಮ ಬನ್ಸಲ ರೆಡಿ ಆಪುಂಡು ಇಂದೇನು ಸೀಸನ್ ಉಪ್ಪುನಾಗ ಮಲ್ತು ತಿನ್ನುಂಡ ಮಸ್ತ್ ಎಡ್ಡೆ ಉಪ್ಪುಂಡು ಟೇಸ್ಟ್ ಅಂತ ಡಿಫ್ರೆಂಟ್ ಯಾಪಲ ಪರ್ಂದದನೆ ಮಲ್ಪುನಿಕ್ ಪೆಲಕಾಯ್ದಲ ಬನ್ಸ್ ಮಲ್ಪೊಲಿ ಮಸ್ತ್ ಸೂಪರ್ ಆಪುಂಡು ಟೇಸ್ಟ್ ಅಪಗಪಗನೆ ತಿನ್ನೋಡು ಮಾತ್ರ ನಮ್ಮ ಮನದನಿಗೆ ದೆತ್ತದಿಯರ ಬಲ್ಲಿ ಆನಿ ಮಲ್ತ ಆನಿ ತಿನ್ನುಂಡ ಮಸ್ತ್ ಸೂಪರ್ ಅದು ಬರ್ಪುಂಡು ಟೇಸ್ಟ್ ಇದು ಲಾಸ್ಟ್ದ ಅದು ಪಾಡೋನೊಂದುಲ್ಲ ತುಳು ಒಂದುಲ್ಲ ಕರೆಕ್ಟ್ ಅದು ಉಬ್ಬುದು ಬೈದ ಗಟ್ಟಿ ಗಾರಿಗೆ ದೋಸೆ ಪೂರ ನಮ್ಮ ಸಾಮಾನ್ಯವಾದ ಮಲ್ತದು ತಿನ್ಪ ಈ ರೆಸಿಪಿಲ್ನ ಒಂಜಿ ಸಲ ಮಲ್ತಂಡ ಮಸ್ತ್ ಡಿಫ್ರೆಂಟ್ ಆದಿಪ್ಪುಂಡು ಪಂಡದು ಒಂದೇ ನಾನು ಟ್ರೈ ಮಲ್ತೀನಿ ಅದೇ ಈ ಕಲರ್ ಬತ್ತಿ ಬೊಕ್ಕ ದೆತ್ತೊಂಡಾಂಡ್ ಕರೆಕ್ಟ್ ಆಪುಂಡು ಓಕೆ ಇತ್ತೆ ಬನ್ಸ್ ಪೂರ ಮಲ್ತದಾಂಡ್ ತುಲೆ ವಾ ರೀತಿ ಅದು ಬೈದನ್ ಪಂಡದು ಕಲರ್ಲ ತೂವೊಲಿ ಅಂಚೆನೆ ಒಂದು ಟೇಸ್ಟ್ಲ ಮಸ್ತ್ ಸೂಪರ್ ಆಪುಂಡು ಅವು ನಮನೆ ಮಲ್ತು ನಮಕ್ ತಿನ್ನಂಡ ರುಚಿ ಗೊತ್ತಾಪುಂಡು ಎಂಕೊಲ್ ಯಾನ್ ಬಾಯ್ಡ್ ಪಂಡ ಖಂಡಿತವಾದ ಗೊತ್ತಾವಂದು ಪೆಲಕಾಯ್ದ ಸೀಸನ್ ಉಂದುಲ ಒಂಜಿ ಸಲ ಮಲ್ತು ಟ್ರೈ ಮಲ್ತು ತಿನ್ಲೆ ಪಂಡದು ಪನೊಂದು ಇನ್ನಿತ ಬ್ಲಾಗ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನನ್ನ ದುಂಬದ ಬ್ಲಾಗ್ ದೊಟ್ಟುಗು ನಿಕಲ್ನ ಒಟ್ಟುಗು ತಿಕ್ಕುವೆ ಮಾತೆರೆಗ್ಲ ಸೊಲ್ಮೇಲು.